ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತಿರ್ಲ ಸೌಖ್ಯನೇ ಅನಂತೂ ಮಸ್ತ್ ಸೌಖ್ಯ ಉಲ್ಲ. ಸೊ ಇನಿ ಎಂಕಲ್ ಶಿರ್ಡಿಡುಲ್ಲ. ಸೊ ಶಿರ್ಡಿ ಸಾಯಿಬಾಬಂತು ವರ ಬೊಯ್ದ. ಸೊ ಈವ್ನಿಂಗ್ ಒಂಜಿ ರೂಮ್ ಬುಕ್ ಮಲ್ತಿತ್ತ. ಅಂಚಾದ ರೂಮುದು ಬೀಗ ಪೂರ ಪಾಡ್ದು ನೆಕ್ಸ್ಟ್ ಚೆಕ್ ಇನ್ ಆದ್ ನೆಕ್ಸ್ಟ್ ಸಾಯಿಬಾಬಾ ಮಂದಿರಗ್ ತೂವರೆಗ್ ಪೋಯಿ ಪಂದ್ ಒಂಜಿ ರೌಂಡ್ ಪಾಡ್ರೆಗ್ ಅಂದ್ ಪೋದಿತ್ತ. ಸೊ ಓಲ ಎಂಕ್ಲೆಗ್ ದರ್ಶನಗ್ ಅವಕಾಶ ಸಿಕ್ಕೊಂದಿತ್ತಿ ಜಾಂಡ್ ಮಾರ್ನಿಂಗ್ ಲಕ್ಕದೆ ಪೋದಿತ್ತಂಡ ಲೈಕ್ ಚಾನ್ಸ್ ತಿಕ್ಕೊಂಡು ಕಾಂಡೆ ಕಾಂಡೆನೆ ಜನ ಜಾಸ್ತಿ ಇಪ್ಪುಜೆರ್. ಈ ಈವ್ನಿಂಗ್ ಟೈಮ್ಡ್ ನಮ್ಮ ಪ್ಲೇಸಸ್ ರೀಚ್ ಆಪುನ ಇರ್ದು ನಮಕ್ ಪೋನಗನೆ ರಶ್ ಇಪ್ಪೆದನು ಮಸ್ತ್. ನೆಕ್ಸ್ಟ್ ದಾದ ಪಂಡ ಓಲ್ ಪೊಂಡಲ ಎಂಕ್ ಈ ಸರಿ ಬೇಜಾರಾಯಿನ ಪಂಡ ಓಲ್ ಪಂಡಲ ವೀಡಿಯೋಸ್ ಮಲ್ಪರೆ ಇಜ್ಜಿ ಅವೇ ಎಂಕ್ ಬೇಜಾರಾಯಿನ ವಿಷಯ. ನೆಕ್ಸ್ಟ್ ಮುಲ್ಪ ಮತ್ತಂತ ಓಲೆನಿಕಲೆಗ್ ಮಂದಿರದ ಏತ್ ಒಂದು ಫೊಟೋಸ್ ವೀಡಿಯೋಸ್ ಮಾತ ದೆಪ್ಪರ ಆಪುಂಡ ಅನ್ನ ಸಾಧ್ಯ ಆಯ್ನಾತ್ ಗೇದೆ. ಸೊ ಮುಲ್ಪ ಮತ್ತ ಲಾಕರ್ಸ್ ಮತ್ತ ಇಪ್ಪುಂಡು ಎಂಕಲ್ಲ ಮೊಬೈಲ್ಸ್ ಫೋನ್ಸ್ ಪೂರ ಸೀಸ್ ಮಲ್ತೊಂಬೆರ್. ದಾದಲ ವೀಡಿಯೋಸ್ ಮಲ್ಪರ ಪೂರ ಇಪ್ಪುಜಿ ಔಟ್ಸೈಡ್ ದಾದಂಡಲ ಇತ್ತಂಡೆ ವೀಡಿಯೋಸ್ ಮಲ್ಪೊಲಿ. ಬಟ್ ಇನ್ಸೈಡ್ ಸಾಯಿಬಾಬನ ಮಂದಿರದು ಲೈಟ್ ಪೂರ ಮೊಬೈಲ್ ಪೂರ ಪತೊಂಪುವರ ಇಜ್ಜಿ ಮೊಬೈಲನ್ನು ಪೂರ ಮಾತ ಮೊಬೈಲ್ ಅಂಚನೆ ಕ್ಯಾಮರಾ ಸೆಟ್ಸ್ ಏನಂಡಲ ಇತ್ತಂಡ ಫೋಟೋಗ್ರಫಿ ಐಟಮ್ಸ್ ಪೂರ ಅವೇನ್ಲ ಲಾಕರ್ಡ್ ಮಾತ ದೀದ್ ಪೋಡು ಅವೇನ್ಲ ಉಲಾಯ್ ಕೊಂಡ್ರೆ ಇಜ್ಜಿದ ಪಂಡ ಸೀಕ್ರೆಟ್ ಆದ್ ವೀಡಿಯೋಸ್ ಪೂರ ಮಲ್ಪೆರ್. ಕ್ಯಾಮರಾ ಪತ್ತೊಂದು ಸ್ಮಾರ್ಟ್ ವಾಚ್ ಇಂಚಿತ್ನ ಪೂರ ಓಲ ಅಲ್ಪ ಉಲಾಯ್ ಬಳಕೆ ಮಲ್ಪರ ಇಜ್ಜಿ ಅವಕಾಶ ಎಲ್ಲ ಕೊರ್ಪುಜೆರ್. ಅಂಚಾದ್ ನೆಕ್ಸ್ಟ್ ಸಾಯಿಬಾಬನ ಏನೇ ಇತ್ತಂಡಲ ನಮ್ಮ ಲೈವ್ ವೀಡಿಯೋಡು ಅಂಚನೆ ಕ್ಯಾಮರಾ TV ಪಾಡ್ದಿಪ್ಪೇರ್ ಐಟ್ ತೂವೋಡು ಆಪುಂಡು. ಸೊ ಉಲಾಯ್ ಪೋದು ದರ್ಶನ ಅವರೆಗ್ ಪಂಡ ಎಂಕಲ್ ಪೋನಂಗ ಲೇಟ್ ಆದಿತ್ತಂಡತ ಅಂಚಾದ್ ನಮಕ್ ದರ್ಶನಗ್ ಅವಕಾಶ ಸಿಕ್ಕಿಜ್ಜಿ. ನೆಕ್ಸ್ಟ್ ಪುಲ್ಯಕಂಡೆನೆ ಲಕ್ಕದ್ ಪೋಂಡ ಅಲ್ಪ ಮಸ್ತ್ ಜನ ಕಮ್ಮಿ ಇಪ್ಪೇರ್. ನಮ್ಮ ಪೋನಗ ಮಸ್ತ್ ಜನ ಏತ್ ಉಲಾಯ್ ಪಂಡ ಮಸ್ತ್ ಉಲಾಯ್ ಜನ ರಾಶಿ ಜನ ಕಾತೊಂದಿತ್ತೆರ್. ಅಂಚನೆ ಎಡ್ಮ ಗಂಟೆಗ್ ಉಲಾಯ್ ಬುಡ್ಪೆ ಪನೊಂದಿತ್ತೆರ್. ಅಂಚ ಅದು ಬುಡ್ಚಿ ಪಂದ್ ಎಂಕಲ್ ಸಾಯಿಬಾಬಾ ಮಂದಿರದ ಅಂಚಿ ಪೂರ ಶಾಪಿಂಗ್ಸ್ ಪೂರ ಮಸ್ತ್ ಇಪ್ಪುಂಡು. ಅಂಚ ಪಿದೈ ಪೂರ ಶಾಪಿಂಗ್ಸ್ ಮಲ್ಪರ ಪೂರ ಪೋಯ. ನೆಕ್ಸ್ಟ್ ಅಕಲ್ ಕಾಂಡೆನೆ ಲಕ್ಕದು ಪೋಯೆನ್ ಪಂದಿತ್ತೆರ್. ಬಟ್ ಎಂಕ್ ಹೆಲ್ತ್ ಇಶ್ಯೂಸ್ ಇತ್ತಂಡತ ಅಂಚಾದ್ ಯಾನ್ ಕಾಂಡೆ ಪುರ ಲಕ್ಕದು ಒಡೆಗ್ಲ ಪೋತುಜಿ. ಈವ್ನಿಂಗ್ ಟೈಮ್ಡ್ ಯಾನ್ ಮಾತ ದೇವಸ್ಥಾನಲ ತೂದಿತ್ತೆ. ಮಾರ್ನಿಂಗ್ ಟೈಮ್ಡ್ ಅಕಲ್ ಕಾಂಡೆನೆ ಪೋದು ದರ್ಶನ ಮಲ್ತದು ಪೂಜೆ ಪೂರ ಮುಗಿಪಾದ್ ಬರೊಂದಿತ್ತೆರ್. ಎಂಕಂತೂ ಫುಲ್ ಹೆಲ್ತ್ ಇಶ್ಯೂಸ್ ಇತ್ತಂಡತ ವಾಮಿಟ್ ಅವು ಉಂದಿತ್ತಂಡು ಅಂಚಾದ್ ರೆಸ್ಟ್ ಮಲ್ಪ ಬಂದು ರೂಮುಡು ಬುಡ್ದು ಪೋಂದಿತ್ತೆರ್. ನೆಕ್ಸ್ಟ್ ಒಂದು ಫುಲ್ ನೆಟ್ ಪೂರ ತೂವೊಲಿನಿಗಲ್ ಐಟಮ್ಸ್ ಪೂರ ಗಿಫ್ಟ್ ಐಟಮ್ಸ್ ಅಂಚನೆ ಈನಾಂಡಲ ಬೋರ್ಡ್ ಇತ್ತಂಡ ಪತವರೆಗ್ ಎಡ್ಡೆ ಐಟಮ್ಸ್ ಮತ್ತ ನೆಟ್ ಇತ್ತನೆ ಎಂಕಂದು ತೂವರ ಖುಷಿ ಆಂಡ್ ಮಸ್ತ್ ಉಂದೆನ್ ಪೂರ. ಅಂಚನೆ ಅಲ್ಪದ ಈ ಜಾಸ್ತಿ ಊದ್ಬತ್ತಿ ಪೂರ ಮಾರ್ವೆರ್ ಅಲ್ಪ ಪೂರ ಐತ ಸ್ಮೆಲ್ ಪೂರ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಅಂಚನೆ ಸಾಯಿಬಾಬಾನ ಫೋಟೋ ಅದಿಪ್ಪಡು ಅವು ಪೂರ ಶಾಪಿಂಗ್ ಮಲ್ಪರೆ ಪೂರ ಮಸ್ತ್ ಶಾಪ್ಸ್ ಮತ್ತ ಉಪ್ಪುಂಡು. ಅಂಚನೆ ನಿಕ್ಲಿಗೇರಿ ಕಂಡಲ ಈನಾಂಡಲ ಕನವರ ಇತ್ತಂಡ ಕೆಲವು ಜನಕ್ಕೆ ಅಂಚೆ ಇಂಟ್ರೆಸ್ಟ್ ಪೂರ ಜಾಸ್ತಿ ಇಪ್ಪುಂಡು. ಇಲ್ಲದಾಗ್ಲಿ ಕನಪುನಾಡು ಪಿದೈದಾಗ್ಲಿಗೆ ಈನಾಂಡಲ ಫ್ರೆಂಡ್ಸ್ ಪೂರ ಕನಪುನೊಂದಿತ್ತಂಡ. ಸೊ ಅಲ್ಪ ಮತ್ತೆ ಶಾಪಿಂಗ್ ಮಲ್ಪರೆ ಎಡ್ಡೆ ಸಿಕ್ಕೊಂಡು ಅಂಚೆ ಅಕ್ಕಲು ಅಂತ ಶಾಪಿಂಗ್ ಪೂರ ಮಲ್ತೊಂದಿತ್ತೆರ್. ಸೊ ಯಾನ್ ಜಸ್ಟ್ ವೀಡಿಯೋ ಮಲ್ತದ ಅಂಚೆ ಇಂಚಿ ತೂದು ಎಂಜಾಯ್ ಮಲ್ತೊಂದಿತ್ತೆ. ನೆಕ್ಸ್ಟ್ ಡೇ ಪಿದಾರ್ದ ನಮ್ಮ ಪೋಯಿನಿ ದೂರ ಪಂಡ ಕೊಲ್ಲಾಪುರ ದೇವಸ್ಥಾನಗ್ ಲಕ್ಷ್ಮೀ ದೇವಿನ ದೇವಸ್ಥಾನ ಪೋರ ಇತ್ತಂಡ ಅಂಚದ್ ಸಾಯಿಬಾಬಾನ ಮಂದಿರಡ್ದು ನೆಕ್ಸ್ಟ್ ಅಲ್ಪ ಚೆಕ್ ಔಟ್ ಆದ್ ಆ ರೂಮುಗು. ನೆಕ್ಸ್ಟ್ ನಮ್ಮ ಪಿದಾಡ್ನಿ ಕೊಲ್ಲಾಪುರ ಲಕ್ಷ್ಮೀ ದೇವಸ್ಥಾನಗ್ ಎನ್ನ ಮೋನೆ ಪೂರ ತೂವೊಂದಿಪ್ಪು ಫುಲ್ ಹೆಲ್ತ್ ಇಶ್ಯೂಸ್ ಆದ್ ಮೋನೆ ಫುಲ್ ಡಲ್ ಆತನ. ಏನ ಪಿದಾಡ್ರಲ್ಲ ಎಂಕ್ ಮೇಕಪ್ ಮಲ್ಪರಲ್ಲ ದಾಲ ಇಂಟ್ರೆಸ್ಟ್ ಇಜ್ಜಾಂಡ್ ಬೊಕ್ಕ ಸ್ಕಿನ್ ಪೂರ ಉಂದಾತಂಡು ಅಲ್ಪದ ವೆದರ್ಗ್ ಪೂರ ದಾದ ಇತ್ತಂಡಲ ಮೋನೆಡ್ ಫುಲ್ ವೈಟ್ ಕಾದಿತ್ತಂಡು. ಸೊ ಈತ್ ಔಟ್ ಆಫ್ ಕರ್ನಾಟಕ ಫಸ್ಟ್ ಟೈಮ್ ಪೋಂದಿಪ್ಪುನಿ ಯಾನ್ ಈತನೆಟ ಒಂದೆಕ್ಲ ಪೋದಿತ್ತಿಜಿ ಅಂಚಾದ್ ಎಂಕ್ ಹೆಲ್ತ್ ಇಶ್ಯೂಸ್ ವೆದರ್ದ ಒಂದು ಪ್ರಾಬ್ಲಮ್ ಆದಿತ್ತಂಡು. ನೆಕ್ಸ್ಟ್ ನಮ್ಮ ಪೋಯಿನ ಬ್ರೇಕ್ಫಾಸ್ಟ್ ಮಲ್ಪರೆಗ್ ಪಂದ್ ಆನ್ ದ ವೇ ಓ ಹೋಟೆಲ್ ತುಂಡಲ ಎಡ್ಡೆ ಇಪ್ಪುಜಿ ಮುಂಬೈದ ಅಂಚನೆ ಮಹಾರಾಷ್ಟ್ರದ ಒಡೆ ಪೋಂಡಲ ಫುಡ್ಡೇ ಎಡ್ಡೆ ಇಪ್ಪುಜಿ ಎಂಕ್ಲೆಗ್ ಅವೇ ಮೇನ್ ಪ್ರಾಬ್ಲಮ್ ಆಯ್ನಿ. ಫುಡ್ ಪಾಯ್ಸನ್ ಪೂರ ಅವರ ಕಾರಣ ಅವೇ ಎಂಕ್ಲೆಗ್ ಮುಲ್ಪ ಮತ್ತ ತಿಂದು ಎಡ್ಡೆಡ್ಡೆ ಫುಡ್ ತಿಂದ ಅಭ್ಯಾಸ. ಬಟ್ ಅಲ್ಪ ಒಂಜಿ ಕೊರ ಪಂಡ ಈನನ ಕೊರ್ಪೆರ್. ಬಟ್ ನಮಕ್ ಅವು ಇಷ್ಟನೇ ಆಪುಜಿ ಅಕಲ್ನ ಟೇಸ್ಟ್ ಮಾತ ಖಾರ ಇಪ್ಪುಂಡು. ಮುಂಚಿ ಪಂಡ ಅಂಚನೆ ಇಷ್ಟ ಮಂತ್ ತಿನ್ಪೆರ್ ಆತ್ ಖಾರ ಅಂತೂ ಎಕ್ಸ್ಪೆಕ್ಟ್ ಮಲ್ಪರೆಗೆ ಆಪುಜಿ. ಅಂಚನೆ ಚಾಕ್ ಕಾಫಿಗ್ ಉಂದೆಕ್ ಮಾತ ಮಸ್ತ್ ಸೀಪೆ ಬಾರ್ದು ಕೊರ್ಪೆರ್. ಅವಳ ಕಾಪಿ ಚಾ ಪರೆಗ್ ಮನಸ್ಸಾಪುಜಿ ಅಲ್ಪ ಮಾತ. ನೆಕ್ಸ್ಟ್ ಒಂಜಿ ಆನ್ ದ ವೇ ಪೋನಗ ಒಂಜಿ ಎಡ್ಡೆ ಹೋಟೆಲ್ ತುಕ್ಕ ಪಂದು ಒಂಜಿ ಎಡ್ಡೆ ಮಲ್ಲ 5 ಸ್ಟಾರ್ ಹೋಟೆಲ್ ತೂಯಿನ ಅಲ್ಪ ತೂನಗಲ ಆತೆ ಅಲ್ಪದ ಹಣೆ ಬರ ಕೋಡೆದ
ಅಂಬಡೆಗೆ ಪೂರ ಕೋಡೆದ ಹಿಟ್ಟನ್ನು ಪೂರ ಪಾರ್ದು ಪುಳಿ ಪುಳಿ ಮಂತ್ ಕೊಡ್ತೇರು ಅಂಚನೆ ಚಾಕ್ ಜಾಸ್ತಿ ಸಕ್ಕರೆ ಪಾಡ್ದು ಕೊಡ್ತೇರು ಇಂಚ ಮತ್ತು ಆಪುಂಡ ಐಟೆ ಪೋನಾಗ ಅಡ್ಜಸ್ಟ್ ಮಲ್ಪೋಡು ಆಪುಂಡು ದಾಯಕ್ ಪಂಡ ನಮ್ಮ ಪೋಯಿನ ತಿರ್ಗೆರ ಎನಿ ಟೈಮ್ ಅಲ್ಲೇ ಕುಲ್ಲರತ್ತು ಅಚ್ಚದು ಜಸ್ಟ್ ಇನ್ಫಾರ್ಮೇಷನ್ ನಿಕ್ಲೆ ಕೊರ್ನ ನೆಕ್ಸ್ಟ್ ಟೈಮ್ ನಿಗ್ಲೆಗ್ ಪೋಪುನ ಇತ್ತನ ಪೂರ ತಯಾರಿ ಮಲ್ತದು ಪೋಲೆ ಬಂದು ಸೊ ನೆಕ್ಸ್ಟ್ ನಮ್ಮ ಮಲ್ಪರ್ದು ಪಿದಾಡಿಯ ನಮಕ್ ಒಂಜಿ ಪ್ಲೇಸ್ ಹಿಡ್ದು ಬೊಕ್ಕೊಂಜಿ ಪ್ಲೇಸ್ ಪೋರೆಗೆ ಮಸ್ತ್ ಟೈಮ್ ಆಪೇದುಂಡು ಇಂಕ್ಲೆಗ್ ಒಂಜಿ ಡೇ ಫುಲ್ ಬೋರ್ಡ್ ಆಪೇದುಂಡು ಅಂಚದು ಟ್ರಾವೆಲ್ ಮಲ್ತೊಂದು ಎನಿ ಟೈಮ್ ಇಪ್ಪೇದ. ನೆಕ್ಸ್ಟ್ ನಮ್ಮ ಕೊಲ್ಲಾಪುರಗೆ ರೀಚ್ ಆಯ ಕೊಲ್ಲಾಪುರದ ಒಂಜಿ ಮಲ್ಲ 5 ಸ್ಟಾರ್ ಹೋಟೆಲ್ದ ಲೆಕ್ಕನೆ ಮಲ್ಲ ರೂಮ್ ಮಲ್ದಿತ್ತೇರು ಐಟ್ ನಮ್ಮ ಕೆನ್ನೆ ಮಸ್ತ್ ದಾಲ ಮಲ್ಲ ಇತ್ತೀಚಿ ಒಂದು ಮುಜಿನದ ರೂಮ್ ಮಲ್ಪನ ಹಿಡ್ದು ಒಂದು ಮಸ್ತ್ ಮಲ್ಲ ಇತ್ತಿನ ರೂಮ್ ಒಂಜಿ ಮಲ್ತಿನ ನಮ್ಮ ಅಕ್ಕಲ್ಕೋಟ ಮಹಾರಾಷ್ಟ್ರದಲ್ಪ ಒಂಜಿ ರೂಮ್ ಮಲ್ತಿತ್ತ ನೆಕ್ಸ್ಟ್ ಬತ್ತದು ಶಿರಡಿದಲ್ಪ ಒಂದು ಮುಜಿನದ ಕೊಲ್ಲಾಪುರಡ್ ಮಲ್ತಿಂತೀನಿ ಲಕ್ಷ್ಮೀ ದೇವಿನ ದೇವಸ್ಥಾನಕ್ಕೆ ಪೋರೆಗೆ ಬಂದ ಮಸ್ತ್ ಫೇಮಸ್ ಲಕ್ಷ್ಮೀ ದೇವಿನ ದೇವಸ್ಥಾನ ಅವು ಅಂಚದು ಮೂಲ್ ರೂಮ್ ಮಲ್ತಿತ್ತ ಸೊ ಮೂಲ್ ಬತ್ತಿ ಕೂಡಲೇ ಈ ಕಾಫಿ ಚಹಾ ಪರೋಡೊಂದು ಮಸ್ತ್ ಎಂಕ್ಲೆ ಕಾಂಡದ ಯಾಪಂಡ ಕಾಂಡಡ್ದು ಈ ಟ್ರಾವೆಲ್ ಪಂದು ಒಂಜಿ ಮೈಂಡ್ ಫ್ರೆಶ್ ಹೊಡಿತಂಡು ಆ ಕಾರಣಕ್ಕೋಸ್ಕರ ಅಲ್ಪ ಚಹಾ ಮತ್ತು ಕಾಫಿ ಮತ್ತು ಉಂಡತ ಅಂಚದು ಫಸ್ಟ್ ಟೈಮ್ ಮತ್ತು ಎಂಚ ಮಲ್ಪುನು ಪಂಡ ಕೆಟಲ್ ಅವು ಬಂತ ಇತ್ತಂಡತ ಸೊ ಆರು ಒಂಚ ಹೆಲ್ಪ್ ಮಲ್ಪೆ ಪಂದು ಮಲ್ತೇರು ಬಟ್ ಅರಿಗೆ ಆ್ಯಕ್ಚುಲಿ ಪನೋಡೊಂದಂಡ ಕಾಫಿ ಮಲ್ಪರೆಗೆ ಬರ್ಪು ಚಂದ ಅಲ್ಪದ ಹೋಟೆಲ್ದಾರಿಗೆ ಆರು ಇನ್ನ ಮಂದಿತ್ತೇರು ಪಂಡ ಲಾಯ್ಕ್ ಮಂತದ್ದು ಬ್ರೂ ಒಂಜೊಂಜೆಕ್ ಫುಲ್ ಪಾಡ್ದು ಕೈಪೆ ಮಂತದಿತ್ತೇರು ಅವು ಪೊಯರ್ದ ಪೊಡಿಲಾತೆ ಆತ್ ಕ್ವಾಲಿಟಿ ಇಜ್ಜಿ ಎಡ್ಡೆ ಇಜ್ಜಂಡ್ ಅಂಚದು ಮೇರೇನ ಮಲ್ತೇರು ಅಕ್ಕ ಅವೇನು ಪೂರ ಚೆಲ್ಲದು ಎಕ್ಸ್ಟ್ರಾ ಕೂಡ ಕೊರ್ದಿತ್ತೇರು ಅಂಚದು ಪೇರ್ದ ಪೊಡಿ ಚಾ ಅವೇನು ಮತ್ತು ಕೂಡ ಆ್ಯಡ್ ಮಂತದ್ದು ಕೂಡ ನಮ್ಮ ಬೇತನೆ ಕಾಫಿ ಮಂತದ್ದು ಬರ್ನಿ ಉಡತ್ವಾ ತಯಾಸ್ವಾ ಸಕ್ಕರಸ ಚಪ್ಪಿಟ್ಟು डोर कसं जड आहे फुल काही पे मलतदित्तीरा इಕ್ಕೆ ಕೂಡ ಇತ್ತೆ ಮಲ್ಪು ತ ಫುಲ್ ಬ್ರೂಗಲ್ಲು ಅರ್ಧ ಬ್ರೂಗಲ್ಲು ಪೂರ ಅರ್ಧ ಬಾಡ್ಲೆ ಒಂದು ಸಕ್ಕರೆಗೆ ಸರಿ ಕ್ವಾಂಟಿಟಿ ಚಾಟ್ ತಗೊಳ್ಳಿ ಒಂದು ಪೇರ್ದು मस्त दिसतात ना तू काय सांगता ನೆಕ್ಸ್ಟ್ ಕಾಫಿ ಮಲ್ತಾಂಡು ಸೊ ಅಂಚಾದ ಕಾಫಿ ಪರ್ಕಂದು ಒಂಚೂರು ಬೆಡ್ ರಿಲ್ಯಾಕ್ಸ್ ಅದು ಕಾಫಿ ಪರೊಂದಿತ್ತೆ ನೆಕ್ಸ್ಟ್ ತೂನಾಗ ಅಲ್ಪ ಏನಂಡ ಅರ್ಜೆಂಟ್ಗೆ ಕಾಲ್ ಮಲ್ಪರಿತ್ತಂಡ ರಿಸೆಪ್ಷನ್ಗೆ ಟೆಲಿಫೋನ್ದ ಒಂದು ಪೂರ ವ್ಯವಸ್ಥೆ ಉಂಡು ನೆಕ್ಸ್ಟ್ ಒಂದು ಏನಂಡಲ್ಲ ಆರ್ಡರ್ ಮಲ್ಪರೆ ಇತ್ತಂಡ ನಮಕ್ ಆರ್ಡರ್ ಮಲ್ಪೊಲಿ ಐಟ ಫುಲ್ ನಮಕ್ ತರ್ಪದು ಕೊರ್ಪೇರು ಬೇತೆ ಹೋಟೆಲ್ಸ್ ಹಿಡ್ದು ಮಾತ ಎಟ್ಟೆ ಹೋಟೆಲ್ಸ್ ಹಿಡ್ದು ವೆಜ್ ನಾನ್ ವೆಜ್ ಪೂರ ಮಂತ್ ಕೊರ್ಪೇರು ಆ್ಯಕ್ಚುಲಿ ಅಕ್ಕನಗಲ್ ವೆಜ್ ಅಂಚದು ವೆಜ್ ನಮ್ಮ ಪಿದೈ ಪೋಡಾಪುಂಡು ನೆಟ್ಲ ವೆಜ್ ಆಪ್ಷನ್ ಇತ್ತಂಡು ಮುಲ್ಪ ಬುಡ್ಚಿಂದಾಂಡು ದಾಯಪಂಡ ಎಂಕುಲು ಎಂತೂ ಪಿದೈ ಪೋಪ ಕೊಲ್ಲಾಪುರಡ್ ಶಾಪಿಂಗ್ ಮಲ್ಪರ ಪೂರ ಇಪ್ಪುಂಡು ಅಂಚದ ಐಟನಿ ಪೋದು ತಿನ್ಕ ಪಂದು ದಾಲಗೆ ತೊಂಡ್ರೆ ಪೋತುಜ ಜಸ್ಟ್ ಯಾನ್ ತೂವೊಂದಿತ್ತೆ ಏನು ಮತ್ತು ಫೆಸಿಲಿಟಿ ಇಪ್ಪುಂಡತ್ತ ರೂಮ್ಸ್ಗೆ ಮತ್ತು ಈದ್ ಕಾಸು ಕೊರಿಬೋಕ ಪೂರಲ ಇಪ್ಪುಂಡತ್ತ ಪಂದು ಯೋಚನೆ ಮಂತೊಂದಿತ್ತೆ ಗೊತ್ತೊಂದು ನೆಕ್ಸ್ಟ್ ನಿಕ್ಲಿಗೆ ಒಂಜಿ ಹೋಮ್ ಟೂರ್ ಮಲ್ಪುಗ ಪಂದು ಹೋಮ್ ಟೂರ್ದ ವೀಡಿಯೋನು ಸ್ಟಾರ್ಟ್ ಮಾಡ್ತೀನಿ ಜಸ್ಟ್ ಒಂಜಿ ರೂಮ್ಸುದ ಮಾತ ಕ್ಲಿಪ್ಪಿಂಗ್ಸ್ ಪಾರ್ದಿಪ್ಪೆ ತೂದು ಎಂಜಾಯ್ ಮಲ್ತು ಬಲೆ.
ಗೈಸ್ ಈ ವ್ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ಶಿರಡಿ ಅಂಚನೆ ಕೊಲ್ಲಾಪುರದ ರೂಮ್ ಟೂರ್ ತೂದು ಎಂಜಾಯ್ ಮಲ್ತಾರ ಪಂದೆ ಅನ್ನೊಂದುಲ್ಲ ಏರ್ ಹೊಸತ್ ವೀಡಿಯೋ ತು ಒಂದುಲ್ಲಾರ್ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಏರ್ ನನ್ನ ಸಬ್ಸ್ಕ್ರೈಬ್ ಆತಿಜರ್ ಪ್ಲೀಸ್ ದಯದಿದ್ದು ಸಬ್ಸ್ಕ್ರೈಬ್ ಆಲೆ